ಉಡಲದ ನಮ್ಮ ಪ್ರಾರ್ಥನೆಯನ್ನು ಸಂದವ ಖಂಡಿತವಾದಲ ಅಪಗ ದಾಯ ಮೌನ ಅಂದು ಪಂಡ ದೇವರೆಗಳೊಂಜಾತ ಸಂಕಲ್ಪ ಬರ್ಪುಂಡು ಆ ಮೌನನು ಆ ಋತುದು ಖಂಡಿತವಾದಲ ಇಂದಕ್ಕೆ ಫಲನು ಪಡಿನು ಲಪ್ಪಾದು ಖಂಡಿತವಾದಲ ನಮ್ಮ ಸಾರ್ಲ ಪಟ್ಟದ ಅಧಿಕಾರ ದೇವರು ಕೊರ್ಪೇರು ದಾಯಗೆಂದು ಕೇಂಡ ನಮ್ಮ ಪ್ರವೀಣ್ ಅಣ್ಣೇಳ್ಯಾರು ಅಲ್ಪ ಎಡೆಡ್ಡೆ ಸೇವೆ ಮಲ್ತೊಂದುಲೇರು ಕೊರಗಜ್ಜನ ಕ್ಷೇತ್ರೋಡು ಎಂಚಿನ ಸೇವೆ ಮಲ್ತೇರು ಪಂಡ ಅರೆಗ ಆ ಸೇವೆದ ಫಲನ ಅಜ್ಜೆ ಕೊಡ್ತೇರು ಅಪಗ ನಮ್ಮ ಇನಿ ಮಲ್ಪುನಂಚಿನ ಕಾರ್ಯಡು ಖಂಡಿತವಾದಲ ನಮ್ಮ ಊರುದ ಈ ಪರಮಾತ್ಮೆ ಕೊರಗಜ್ಜೆ ಖಂಡಿತವಾದಲ ಫಲ ಕೊರ್ಪೇರೆ ಪಂಪಿನಂಚಿನ ನಂಬಿಕೆ ನಮ್ಮ ಮುಡಾಯಿ ಗಟ್ಟರ್ದು ಪಟ್ಟಾಯಿ ಕಡಲು ಬಡಕಾಯಿ ಬಾರ್ಕೂರು ತೆನ್ಕಾಯಿ ನೀಲೇಶ್ವರ ಗಡಿಪುನಂಚಿನ ಸರ್ವ ಸಾರಮಾನ್ಯ ಸಂಪನ್ನ ದೈವಲೆಗ್ ಈ ಪೊರ್ತುಡು ಪ್ರಾರ್ಥನೆ ಮಲ್ಪ ಅದಕ್ಕೆ ಏನಿಂಡ ಇನಿ ಮುಲ್ಪ ಅಧಿಕಾರದ ಗುಂಡದ ದೇವರಿಂದ ಕೇಂಡ ಅವು ಕೊರಗಜ್ಜೆ ಅವಿತೋ ಕಾರ್ಯಕ್ರಮಲು ಈರು ನಿಕಲ್ ತೋದುಪ್ಪ ಕಾರ್ಯ ಕಜ್ಜೋಲು ದುಪ್ಪಡಿ ಏತೋ ಧಾರ್ಮಿಕಲ ದುಪ್ಪುಡು ನಡತಿನಂಚಿನ ಕ್ಷೇತ್ರ ಇನಿ ಕೊರಗಜ್ಜನ ಕ್ಷೇತ್ರ ದಾಯಕ ಕೇಂಡ ಕೊರಗಜ್ಜ ಪ್ರತಿ ಒಂಜಿ ಕಡೆ ಪಂಡ ಮರ್ಲು ಕಟ್ಟಾಯರ್ಲ ಗೊತ್ತುಂಡು ಮರ್ಲು ಕಟ್ಟಾಯ ನಾನು ಪಿರಿಪಾಯರ್ಲ ಗೊತ್ತುಂಡು ದಕ್ಕದು ಪೋಯಿನ ಸೊತ್ತುಗು ಅಧಿಕಾರ ದೇವರಿಂದ ಕೇಂಡ ಅವು ಪರಮಾತ್ಮೆ ಕೊರಗಜ್ಜೆ ಅಂಚಿತ್ತಿನ ಪೊರ್ತುಡು ಇನಿ ನಮ್ಮ ಮಾತೆ ಪ್ರಾರ್ಥನೆ ಮಲ್ತದ ಭಕ್ತಿಡು ಪ್ರಾರ್ಥನೆ ಮಲ್ತದ ನಮ್ಮ ಸೌಜನ್ಯ ಪನ್ಪಿನಂಚಿನ ಪೊಣ್ಣು ಬಾಲೆ ಇನಿ 11 ವರ್ಷ ಅಂಡು ನ್ಯಾಯ ತಿಕ್ಕಜಿ ಪನ್ಪಿನಂಚಿನ ನಂಬಿಕೆ ಅಪಗ ನಮ್ಮ ಧರ್ಮಕ್ಷೇತ್ರ ನಮ್ಮ ಖಂಡಿತ ಹೊಣೆಗಾರಿಕೆ ಮಲ್ಪೆರಬಲ್ಲಿ ಏರೆಲ್ಲ ವ್ಯಕ್ತಿಲ ಮಲ್ಪೆರಬಲ್ಲಿ ವ್ಯಕ್ತಿದ ವ್ಯಕ್ತಿಗೆ ಖಂಡಿತವಾದ ಮಲ್ತಿಲ್ಲ ಬಕ್ಕ ನಮ್ಮ ದೂಷಣೆಯಿಂದ ಅಪ್ಪನಪ್ಪಗ ಇನಿ ನಮ್ಮ ದಾದ ಮಲ್ಪಡುದು ಕೇಂಡ ದೇವರಡೊಂಜಿ ನಮ್ಮ ಕೊರ್ಕ ದೇವರು ಒಂಜಿ ಸಕನನು ಖಂಡಿತವಾದಲ ಎಡ್ಡೆ ಸಕನ ಕೊರ್ಪೇರು ಅವು ಎಡ್ಡೆನ ಪಡಿಕೆನ ಪನ್ಪಿನಂಚಿನ ತೀರ್ಮಾನ ದೇವರನ ಮಟ್ಟೇಲ್ಗೆ ಪಾಡುಗ ಖಂಡಿತವಾದಲ ಆ ಕುತ್ತಾರ್ದ ಸಾರ್ಲ ಪಟ್ಟೋಡು ಅಧಿಕಾರಡು 7 ವರ್ಗಡು 7 ಕಲ್ಲಡು ನೆಲೆಯಾಯಿನ ಸತ್ಯ ಪರಮಾತ್ಮ ಕೊರಗಜ್ಜೆ ಇಂದೇನು ಖಂಡಿತವಾದಲ ನಾಡಾದು ಕೊರ್ಪೇರು ಪನ್ಪಿನ ನಂಬಿಕೆ ಇಂಕುಂಡು ದಯಪೆಂಡ ಯಾನ್ ದೇವ್ರ ತುಂಬ ಮಸ್ತ್ ಅಜ್ಜನ ಕಡೆಕ್ ಪೋಪಿನಲ್ ಪಲ ಯಾನ್ ತೂಪಿ ನೀತೆ ಇಂಚಿನ ಕೇಂಡ ಅಜ್ಜಗ್ ಪರಿಶೋಧನೆ ಕೊರ್ಪಿನಿ ಇನಿ ವ್ಯಕ್ತಿಲು ಇನಿ ನಾಡೇರು ಅಕ್ಲೆ ತಿಕ್ಕಾಯರು ಆಡ ಧರ್ಮ ಪರಿಶೋಧನೆಗೆ ಖಂಡಿತವಾದಲ ತಿಕ್ಕುನ ಒಂಜಿ ಇನಿತ ದಿನತ ನಿದರ್ಶನ ಅದು ದಯಪಂಡ ನಮ್ಮ ಪೂರೆಲ್ಲ ಭಕ್ತಿ ದೀದಿನಿ ಕಾಡ ಬೈದ ಬತ್ತಿನಂಚಿನ ಪೊರ್ತುಡು ನಮನ ನಡತಿಕಾರನು ದಂಟ ನಿಲಕ ಮುಡಿತಿಪ್ಪು ಬಾಡ ನಿಲಕ ನೂಲ್ದಾತ್ ನುಕ್ತೆ ಬಾರ್ದಾತು ಕೋರೆ ಬರ ನಿಲಕನೆ ಇನ್ನು ಇಂಚ ನಮ್ಮ ಸೇರ್ದಣ ಭಕ್ತಿದ ಉಡಲನ ಪರಮಾತ್ಮ ಕೊರಗಜ್ಜನ ಪಾದೋಗು ಪಾಡಗ ಖಂಡಿತವಾದಲ ಅಜ್ಜೆ ನಾಡಾದು ಕೊರಡು ಧರ್ಮ ಪರಿಶೋಧನೆಗೆ ಅನ್ನಪ್ಪನ ಸಾನ್ನಿಧ್ಯಗೂ ನಮ್ಮ ಖಂಡಿತವಾದಲ ಕೈಮುಗಿಗ ಮಂಜುನಾಥ ದೇವರು ಖಂಡಿತವಾದಲ ಕೈ ಪತ್ತುವೇರು ಈ ಸತ್ಯುಲೆನ್ನು ಮಾತ ನೆನವರಿಕೆ ಮಲ್ತೊಂದು ಮಾಗನೆಯನ್ನು ಕಾತೊಂದು ಬತ್ತಿನ ಸ್ವಾಮಿ ಸೋಮನಾಥ ದೇವರು ಅಪ್ಪೆ ರಾಜರಾಜೇಶ್ವರಿಗೆ ತರತಕ್ಕ ಒಂದು ಈ ಮನ್ನಡು ಸತ್ಯುಲಾದ ಮೆರೆಯೊಂದು ಬತ್ತಿನಂಚಿನ ನಮ್ಮ ವಿಷ್ಣುಮೂರ್ತಿ ದೇವರು ಪಂಜಂದಾಯ ಬಂಟ ವೈದ್ಯನಾಥ ಎನ್ನ ಬಬ್ಬುಸ್ವಾಮಿನ ದುಂಬುದೀವೊಂದು ಈ ಪೊರ್ತುಡು ಸರ್ವ ಸತ್ಯುಲು ನಮ್ಮ ಕಾರ್ಯನು ಜಯಸಾರಥಿ ಮಲ್ಪಡು ಮಲ್ತಿನಂಚಿನ ಕೆಲಸಗೂ ಅಂದಿಗೆ ಅಜ್ಜೆ ತೀರ್ಮಾನ ಕೊರಿಯಗೆ ಬಂದ ತೀರ್ಮಾನ ಕೊರಡು ಬಂದು ಸ್ವಾಮಿ ಪರಮಾತ್ಮನ ಕೊರಗಜ್ಜಡ ಭಕ್ತಿ ದೀದು ಪ್ರಾರ್ಥನೆ ಮತ್ತೊಂದು ಎನ್ನ ಪಾತ್ರ ಮುಕ್ತದ ಮಾತಿರಗಳ ಸೊಲ್ಮೇಲೆ ಅದು ಪಂಡೇರು ಅಂಚ ಇತ್ತ ಪಾದಯಾತ್ರೆಗೆ ಚಾಲನೆ ಕೊರಿಯರುಲ್ಲ ಇತ್ತ ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ರೂವಾರಿ ಎಂದೇ ಪನೊಲಿ ಪ್ರವೀಣ್ ಕುತ್ತಾರ್ ಬೇರ್ನ ಪ್ರೇರಣೆ ಎಂಕುಲಿ ಈ ಕಾರ್ಯಕ್ರಮ ಮುಂದುವರಿಯಿನಿ ಇತ್ತಾರು ರಡ್ಡು ಪಾತೆರ ಪಾತಿರರು ರೋಹಿತನ್ನೇ ಭಾರಿ ಅರ್ಥಪೂರ್ವಕವಾದ ನಂಗೆ ಈ ವಿಷಯವನ್ನು ಬಂಡೇರು ಸುಮಾರು 11 ವರ್ಷದಿಂಚಿ ನಿರಂತರವಾದ ಒಂಜಿ ಕನನೀಡು ಕೈದೆಕ್ಕು ನಂಚಿನ ಒಂಜಿ ಕುಟುಂಬ ಪಂಡ ಅವು ಸೌಜನ್ಯನ ಇನಿ ಎಲ್ಲ ಅಪ್ಪೆ ಅವಾರ್ಡು ಅತ್ತಲ್ಲ ಅಮ್ಮ ಅವಾರ್ಡು ಅತ್ತಂಡ ಪೂರ ಹಾಕಲ ಹಿರಿಯಕುಲು ಮಾತೆ ಹಾಕಲ ಕುಟುಂಬದಕ್ಕುಲೇ ಒಂಜಿ ಕನನೀಡು ಕೈದೆಕ್ಕುವೇರು ಇನಿ ನಮಕ್ ಸೌಜನ್ಯ ಒಂಜಿ ನ್ಯಾಯ ತಿಕ್ಕೋಡು ಪನ್ಪುನ ಉದ್ದೇಶಗೋಸ್ಕರ ಈ ನಮ್ಮ ಈ ಪಂಡಿತೋತ್ಸವ ಈ ಒಂಜಿ ಕ್ರಿಕೆಟ್ ಟೀಮ್ದಾಕಲು ಒಟ್ಟುಗು ಸೇರೊಂದು ನಮ್ಮಂಜಿ ಕೊರಗಜ್ಜನ ಕ್ಷೇತ್ರಗು ಮೌನ ಪ್ರಾರ್ಥನೆ ಮನ್ಪುಗ ಪನ್ಪುಗ ಕ್ಷೇತ್ರಡು ಮುನ್ವ ಸೇರ್ದ ಸಾರ್ಲ ಪಟ್ಟದ ಕೊರಗಜ್ಜನ ವಿಷಯನು ಮಾತ ಬಂಡೇರು ಆಂಡ ಇಡೀ ನಮಕ್ ಗ್ರಾಮಡಿತ್ತನ ವಿಷ್ಣುಮೂರ್ತಿ ದೇವರಾವಡು ಅತ್ತಲ ಮಾಗಡಿತ್ತನ ಸೋಮನಾಥ ದೇವರಾವಡು ಪಂಜಂದಾಯ ಬಂಟೆ ಅವಾಡು ಅಂಚಿನ ಅಪ್ಪೆ ರಾಜರಾಜೇಶ್ವರಿ ಅವಾಡು ಸಾರ್ಲ ಪಟ್ಟದ ಕೊರಗಜ್ಜಡ ಭಾರಿ ಭಕ್ತಿಪೂರ್ವಕವಾದ ನಮ್ಮ ಪ್ರಾರ್ಥನೆ ಮನ್ಪುನ ಸೌಜನ್ಯಾಗಿ ನ್ಯಾಯ ತಿಕೋಡು ಪನ್ಪಿನ ಒಂಜಿ ಉದ್ದೇಶ ಆಂಡ ಐತ ಒಟ್ಟುಗು ಒಂಜಿ ಉದ್ದೇಶ ಇಂಚಿನ ಪಂಡಾಗ ಇನಿ ಸೌಜನ್ಯಾಗಿ ನ್ಯಾಯ ತಿಕೋಡು ಸತ್ಯ ಆಂಡ ಐತ ಒಟ್ಟುಗು ಇನಿ ಆ ಧರ್ಮಸ್ಥಳ ಪನ್ಪಿನ ಕ್ಷೇತ್ರದ ಪುದರೆಲ್ಲ ನಮ್ಮ ಹಾಲ್ ಮನ್ಪೆರ ಬಲ್ಲಿ, ಅವು ನಮ್ಮನೇ ಶ್ರದ್ಧಾ ಕೇಂದ್ರ ಪನ್ಪಿನ ಒಂಜಿ ಭಾವನೆ ನಮಗುಂಡು. ನಮ್ಮ ಇನಿ ಏತೋ ಮೂಲ ಅಪ್ಪೆಲ್ಲುಲ್ಲೇರು ನಮ್ಮ ವಾ ಪೊರ್ತುಲ ನಮ್ಮ ಧರ್ಮಸ್ಥಳದ ಪುದರ್ದ ತುಂಚಿನ ಇನಿ ಮಾತೆರ್ಲ ಬೇತೆ ಬೇತೆ ವಿಚಾರಡು ಇನ್ನು ಪುದರನ್ನು ದಿಸೊಂದುಲ್ಲೇರು. ವಾ ಪೊರ್ತುಡು ವಾ ಜಾಗಿಡು ಬಂದಿಜ್ಜಿ. ಆಂಡ ನೇಕೊಂಜಿ ಖಂಡಿತವಾದ ಒಂಜಿ ಕಡಿವಾನ ಆವೋಡು ಬಂದು ಇನಿ ನಮ್ಮ ಕೊರಗಜ್ಜನ ಕ್ಷೇತ್ರಡು ಪೋದು ನಮ್ಮ ಪ್ರಾರ್ಥನೆ ಮಂದೊಂದು ಪುಲ್ಲ ಐಗೋಸ್ಕರ ನ್ಯಾಯತಿ ಕೂಡ ಪನ್ಪಿನ ಉದ್ದೇಶಕ್ಕೂ ಸೌಜನ್ಯಗೋಸ್ಕರ ಈ ಮಂತೊಂದಿಲ್ಲ ಬತ್ತಿರಿಸಿನ ಮಾತೆರೆಗಳ ಸ್ವಾಗತ ಮಂತೊಂದು ಏನು ಅಂತವೆ. ಬನೊಂದುಲ್ಲ. ಅಂಚನೆ ಗೋಪಾಲ್ ಕುತ್ತಾರ್, ಅಂಚನೆ ಪ್ರವೀಣ್ ಕುತ್ತಾರ್, ಅಂಚನೆ ಧನಲಕ್ಷ್ಮಿ ಗಟ್ಟಿ ಅರೆಗಲ ಎಂಕುಲು ಧನ್ಯವಾದ ಪನೊಂದುಲ್ಲ. ಇತ್ತ ರಡ್ಡು ಶಾಲ್ ನಮ್ಮ ದಿವ್ಯಜ್ಯೋತಿ ಮೆಂಬರ್ನಕುಲು.